ಎನಿಕಲ ಇದೇ ರೀ ಪೇಪರ್ ಪತ್ತೊಂದು ಕಾತೊಂದುಲ್ಲ. ಅವೇ ದಣಿ ಅಣಿ ತೀರ್ಥ ಬೈಲು ಕೊರ್ಪೆ ಬಂದಿತ್ತಾರತ ಅಂಚ ಒಂಜಿ ದಸ್ಕತ್ ಒಂಜಿ ಪಾಡ್ರ ಬಾಕಿ ಇತ್ತನತೆ ಎಲ್ಲಂಜಿ 13 ತಾರೀಕು ಮುಟ್ಟವ ದಸ್ಕತ್ಲ ಇಜ್ಜಿ ದಾಯ ಪಂಡ ಎಲ್ಲಂಜಿ 13 ತಾರೀಕು ದಾನಿ ತುಳುನಾಡಿಗೆ ಪೆರ್ಮೆದ ಕಿರೀಟ ಕೊನಪ್ಪುನ ಪಿಕ್ಚರ್ ಬಿಡುಗಡ ಒಂದೊಂದು ಅವಿರ್ದವರ 13 ತಾರೀಕು ಮುಟ್ಟ ವಾ ದಸ್ಕತ್ಲ ಇಜ್ಜಿ ನಾ ಈ ತೋಟದಂಜಿ ಮುದುವಲೆ 13 ತಾರೀಕು ಮುಟ್ಟ ಕಾಪುದ 13 ತಾರೀಕು ಅಂಚಿನದಾದ ಪಿಕ್ಚರ್ ಮಾರ ದನಿಕುಲೆ ಅವು 13 ತಾರೀಕು ದಾದ ಪಿಕ್ಚರ್ ಈ ದಸ್ಕದ ಪಿಕ್ಚರ್ ತೂದು ಬಲ ಆತನೇಟ ನಿನ್ನ ಜಾಗದ ಪೇಪರ್ಗೆ ದಸ್ಕತ್ ತಿಕ್ಕಂದು